ಈ ರಡ್ಡೆಗೆ ಫ್ರೇಮ್ ಕರೆಕ್ಟ್ ಕಟ್ ಮಾಡ್ಬೋ ನಾನು ಆಯ್ತಾ 4 ಮೂಲೆ ಒಂಜೇ ಲೆಕ್ಕ ಒಪ್ಪೋಡು ಅವು ಕೋಟಂಜಿ ಕಟ್ ಮಾಡ್ತಿದ್ದ ಅವು ಮೂಜಿ ಮೂಲೆ ತಲೆ ಕಿಂಚ ಅರ್ಥಾಂಡ ಸರಿ ಮಲ್ತೆ ನಾವು ಅಂದ ಸರಿ ಮಲ್ತನ ಕೊಡತಿನಗಳು ಬಿರಗಣೆ ತೀರಿ ಅವಳು ಉಂಡು ಬಿದ್ದಾಯಿಡು ಗೊತ್ತಾಡತ್ತ ಒಟ್ಟಾಚಿ ಬೇಲೆ ಮಾಡ್ಬೋದು ಬೇಲೆ ಬತ್ತಿ ಬಕ್ಕ ಕ್ರಮೋಟ್ ಮಲ್ಪೋಡು ಎಲ್ಲ ಬರೋಚ್ಚ ಗಿರಾಕಿ ಈರು ದನಿ ಚೊರೆ ಒಂಚೂರು ಸೊರೆ ಎಂಚ ಎಂಚ ಯಾನು ಅಲ್ತುಡ್ ಬೈದಿನಿ ಗಲ್ಪುಡ್ ಬೈದಿನಿ ಎಡ್ಡೆ ಮರ್ಯಾದೆ ಇತ್ತು ನಿಂಗೆ ಅಂದ ಗಲ್ಪುಡು ಮರ್ಯಾದೆ ಇತ್ತು ಮರ್ಯಾದೆ ಅಲ್ಪನೆ ಇತ್ತು ತೋಡು ಇಡೇ ಬೈದಿನಿ ಅದು ಇಡೇ ಬೈದಿನಿ ಎಂಕ್ಲು ತಾಳು ಒತ್ತಾಯ ಮಲ್ತಾನ ಇಂಡೋಡು ಜನ ಕಮ್ಮಿಂಡು ಇಡೇ ಬಲ್ಲೇನು ಪಂಡ ಪಂಡ ಬೇಲೆ ಕೊಂಜಿ ಬೇಲೆ ಅಲ್ಪ ಬಾರಿ ಬೇರೆ ಮೂಲ ಸಂಸ್ಥೆ ಮತ್ತೆ ಕಟ್ಟದಾರಿಗೆ ಅವು ಈಗ ಕೌಲೆ ಒಪ್ಪಾರೆ ಅಪ್ಪಜ ಇಡೇ ಬರ್ಬುನಿ ಈಗ ಅವು ಸಂಸ್ಥೆ ವರ್ಕ್ಗೆ పోతారు ಮುಲ್ತ ಆಫೀಸ್ ತ ಬೇಲೆ ಮಲ್ತಿದ್ದಾರೆ ತೋಜುಡು ಹಾಗಲ್ ತೆತ್ತೇರಿ ಅವಳಂತ ಪೊಸಿಷನ್ ಇತ್ತು ಮೂಲ ಪೊಸಿಷನ್ ನತ್ತು ಮೂಲ ಕರೆಕ್ಟ್ ಬೇಲೆ ಮಲ್ತಾರ ಮುಲ್ಪ ಇಂಡಿಯೋಡು ಇತ್ತಿನ ಆತ ಪೊಸಿಷನ್ ಮತ್ತೆ ಒಳ್ಳಜ್ಜಿ ದನಿ ಒಂದು ಸತ್ಯನಾರಾಯಣ ಗಣ ಏರೇನು ಸುರುಟು ಫ್ರೇಮ್ ಮಲ್ಪೋಡು ಸುರೂಟ್ ಫ್ರೇಮು ನಮ್ಮ ಗಣಪತಿಗೆ ಸುರು ದೀಪನತ್ತ ಪೂಜೆ ಫಸ್ಟ್ ಗಣಪತಿ ಮಲ್ಪು ಅವು ಮಲ್ತದ್ದು ಒಂದು ಆಪುಂಡು ಬೇಗ ಆಪುಂಡು ಉಲಾ ಒಂಜಿ ಮನ್ಪು ಈ ಪಾತೆರ್ನ ಬೇಲೆ ಕಮ್ಮಿ ಆಪುಂಡು ಫೋಟೋ ಶೋಕ ಅವ್ರು ಮಾತ್ರ ಆಪುಂಡು ಆಪುಂಡು ಫೋಟೋತ್ತ ಮೋನೆ ಏರ್ಲ ತೂಪು ಜೀರ ಅರ್ಥಾಂಡ ಖಾಲಿ ತೂಪುನಿ ಫ್ರೇಮ್ ನಮ್ಮ ಫ್ರೇಮ್ ಫಸ್ಟ್ ಕ್ಲಾಸ್ ಅಂಡ ಫೋಟೋ ಪಾಸ್ ಹೌದಾನಿ ಓಕೆ ಓಕೆ ನಮಸ್ಕಾರ ಚಂದ್ರಣ್ಣೆ ಅನ್ನ ನಮಸ್ತೆ ಅಜ್ಜಿ ಪ್ರೇಮ್ ಪಾಟ್ರೆ ಪ್ರೇಮ್ ಪ್ರೇಮ್ ಹಾ ಹಾ ಇವ್ ಮೇಲೆ ಬಾವೇನಾ ಯಾರು చెప్ప ಅವು ಅವು ಅರೇನ್ ಹೊಲ ತೂತೆ ದುಬೈದಾತ ಗುರ್ತಾಂಡಿ ದುಬೈಡಿತ್ತೀರ ನಂದು ಎಡ್ಡೆ ಪೊಸಿಷನ್ ಇತ್ತು ಅವಳು ಅಲ್ಲ ಕಾರ್ಯಕ್ರಮ ಮಾಡಿ ಬರೋ ತೂತೆ ಓ ರುಂಜಿ ಮೈಕ್ ಕೈಕೊರ್ನು ಏತು ಪಾತಿರುವಿರಿ ದನಿ ತುಲೆ ಅವಳ ಇತ್ತೆಲ್ಲ ಕಮ್ಮಿ ಆಗ್ತೈತಿ ಇತ್ತೆಲ್ಲ ಅಂಚನೆ ಪ್ರೀತಿಗೆ ಬೆಟ್ಟಿಗೆ ಸ್ಟಾರ್ಟ್ ಐಕದಲ್ಲ ಕೀ ಕೊರೋಡು ನಿಜ ಬರ್ತಾರೆ ಮೂಲ ಬೇಲೆ ಅಲ್ಪನಾ ಎಡ್ಡೆ ಫ್ರೇಮ್ ಮತ್ತೆ ಯಾನೇ ಬಾಡು ಎಡ್ಡೆ ಗೆಟ ಬರ್ದು ಅಲ್ಲ ಹಿರಿಯರ್ನ ಮೇಲೆ ಅದೇ ವಿಷಯ ಅವೇ ಪಂಡ ಒಂಜಿ ನೆಕ್ಕೊಂಜಿ ಎಡ್ಡೆ ಪ್ರೇಮ್ ಮಲ್ತು ಪ್ರೇಮ್ ಪಾಡೋಡು ಮಾಡ ಫ್ರೇಮ್ ಫಸ್ಟ್ ಕ್ಲಾಸ್ ಉಂಡು ಫ್ರೇಮ್ ದ ಬಗ್ಗೆ ದಾಲ ಪಾತೆರಜ್ಜಿ ಯಾಕೆಂದ್ರೆ ಈತ ಇಂದು ಇನ್ನಿ ಕೋಟೆಗೆ ಆತಿನತ್ತೆ ಮತ್ತೆ 25 ವರ್ಷದ ದಿಂಚಿ ಉಂಡು ಫೋಟೋ ಲ್ಯಾಮಿನೇಷನ್ ಏತಾಪುಂಟು ಐಟ್ ಈ ಕುಜಾಲ್ ಉಂಡತೆ ಒಂಚೂರು ಇಂಚಿ ಮಾಲ್ದಂಡು ಅವೇನೊಂಚೂರು ಅಂಚಿ ಸರಿ ಮಲ್ಪರ ಪಂಡ ಕುಜಾಲು ಈ ಮೇಯ್ಕುಂಡೆ ಐನು ಸ್ಟ್ರೇಟ್ ಅಂಚಿ ಮಲ್ಪು ಈ 19 ಕ್ಯಾಮರಾದ ಫೋಟೋ ದೇದೈತಿ ಆಯ್ಡನೆ ಪಳ್ಳಿ ಈ ಜನ ಉಂಡೈತೆ ಮೇರು ಸೈದ ಆತಲ್ಲ ತವಕ ಕುಜಾಲು ಒಂಚಿ ಇತ್ತಲ್ಲ ರಾಣೆ ಅಜ್ಜೇರೆ ಇರ್ನ ಅಮ್ಮೇರು ಉಳ್ಳೇರೆ ಓಹೋ ನಿಟ್ಲ ಮತ್ತೆ ಏಜಿರಿ ಒಂದು ಬೇಗ ಆಪುಂಡತೆ ಬೇಗ ಆವಲಿ ಬೇಗ ಆಪನ ಪ್ರಶ್ನೆ ಆಯ್ತು ನೆತ್ತ ಕಾಸು ಕೊರಿಯರ್ನ ರಪ್ಪ ಏತಾಪುಂಡ ಐತೆ ಕಾಸು ಏತಾಪುಂಡು 500 ರೂಪಾಯಿ ಎಟ್ಟ ಫ್ರೇಮ್ ಅಣ್ಣ ಇಂದು ಫ್ರೇಮ್ ತುಲೇರಿ ಇಂದು ಫ್ರೇಮ್ ಉಲ್ಪಡ್ದು ಹತ್ತು ಮಾತ ಇಂದು ಸಾಧಾರಣ ಅಂಚಿರ್ತು ತರ್ಪೌಂಡು ರಾಜಸ್ಥಾನದ ಒಂದು ಕರ್ಪೂರದ ನಾವು ಬಾಡಿ ಕರ್ಪೂರ ಅಂಡ ಒಂದು ಪೊತ್ತು ಸ್ಪಾಡಂದ ಕರ್ಪೂರದ ಹತ್ತು ಮೇರೆ ಮರತ್ತಾನೆ ಫೈಬರ್ದ ಬೋಟ್ಲು ಫೈಬರ್ದ ಉಂಡು ಇರಗೆ ಹೋಗಿದೆ ಓವು ಟೈಪ್ ಬೋರ್ಡು ಎಂಕ್ ಎಡ್ಡೆ ಒಂತೆ ಕಮ್ಮಿ ಎಡ್ಡೆ ಡಿಸ್ಕೌಂಟ್ ಕೊರ್ಲೆ ಗುರ್ತಾದ ಬಡ್ಚಿ ಅವೇ 500 ಡಿಸ್ಕೌಂಟ್ ಹೆಂಗೆ ಮಲ್ಪರೆ ಗೊತ್ತುಂಡು ಈ ಡಿಸ್ಕೋ ಮಲ್ತೊಂದು ಇಂಚು ಬರೋಚ್ಚು ಅರ್ಥ ಆಡೋ ಹೆಚ್ಚು ಕಾಂಟ್ಯಾಕ್ಟ್ ಉಪ್ಪೋಚಿ ಯಾಕೆಂದ್ರೆ ಆಗಿತ್ತೆ ಈರು ಬತ್ತಿನ ಮಲ್ಲ ಜನ ಎಂಕಲ್ ಪುಸ್ಕ ಅಂಚ ನೇ 500 ರೂಪೀಸ್ ಕೊರ್ಲಿದೆ ಯಾಕೆಂದ್ರೆ 500 ರೂಪೀಸ್ದ ಫ್ರೇಮು ಮುಕುಲ್ ತೈತಿ ಬಕ್ಕಳು ಅಂತ ನೆನಪುಡುಪ್ಪುಡು ಇಜಿಂದ ಅವು ಪೋಣಗೊಂದುಲ ಬೋಪು ಐಕೊಂದು 8 ವರ್ಷದ ಗ್ಯಾರಂಟಿ ಒಯ್ಕ್ ಪ್ರೇಮ मेरना ग्यारंटी इतने ಅದು मेरना ग्यारंटी इतने मेरे 8 ವರ್ಷ ಗ್ಯಾರಂಟಿ ಇಚ್ಚಾಣಿಗೆ ಬಕ ಆ ಫ್ರೇಮ್ ಗುಪ್ಪುವ ಫ್ರೇಮ್ ಅಂಚತ್ತೆ ಮೇರೆ ಫ್ರೇಮ್ ಅವನಿ ಪೊರ್ಲುಗು ಮಾತ್ರ ಇರು ಫೋಟೋ ಒಂದು ಮನ್ಪರತ್ತ ಫೋಟೋ ಎಂಚಿನೇಕ್ ನೆನಪುಗು ಮೆಮೋರಿ ಪನ್ಪೆ ಇಂಗ್ಲೀಷ್ ಬರ್ಪುಂಡತ್ತ ಮೆಮೋರಿಗೆ ಬೋಡೋದು ಮಾತ್ರ ಫೋಟೋ ದೀಪುಣತ್ತಂದು ಬೆತ್ತ ದಾಳಗಿ ದುಮ್ಮು ಪ್ರತಿ ಒಂಜಿ ಇಲ್ಲಲ್ಲ ಫೋಟೋ ಮಾತಾ ಗೋಡೆಲ್ಲ ಆ ಥರ ಹಿಡ್ದು ಈ ಥರ ಫೋಟೋ ಮಾರ್ರೆ ಇತ್ತೆ ಆ ಫೋಟೋ ದೆಪ್ಪುಣಕ್ಲೈಕೆ ಅಂಡ್ ಕೆಲವು ಬರ್ಸಪುರ ಬನ್ನಗ ಓಪನ್ ಆಪುನಿಗೆ ಒಂದು ಪ್ರೇಮ್ಪುರ ಇಲ್ಲರು ಪಂಡೇರು ಅಮ್ಮ ಪಂಡೇರು ಓಪನ್ ಆಪುನಿಗೆ ವಾಣಿ ಹಾಕದಿನ ಸರಿ ಆತಿ ಕಂಡಿ ಮತ್ತೆ ಪಾಡೋದು ನೀವು ಗಾಲಿ ಬನ್ನಗ ಕುಲಾಯಿ ಅವನ್ ಬತ್ತಂತದ ವಯರ್ ದಿ ವೈಂಚ ಅವನ್ ಬತ್ತನ್ ಬನ್ನಿ ಪಾತೆರ್ನ ಪೆದಂಬಾತೆ ಇಂದೇ ಮುಲ್ಪ ಬೇಲೆ ಮಲ್ಪಿಯ ಕಾಮಿಡಿ ಮಲ್ತೊಂದುಲ್ಲೇನಾ ಪಂಡರಿ ರಂಚ ಕಾಮಿಡಿ ಸೀನ್ ಬನ್ನಿ ಅವ ಈ ನಿನ್ನ ವರ್ಕ್ ಉಂಟದು ಎಂಗ್ಲೆ ಕಾಮಿಡಿ ಪೇಮೆಂಟ್ ಉಂಡು ಅತ್ತೆ ವಿಷಯ ಇಂಚಿನ ಅಂದಿಕೆಯಿಂದ ಸಾವುದಾನಿಗೆ ಫೋಟೋ ಬೋರ್ಡ್ ಒಂದು ಬಂದು ಇತ್ತೇವೆ ಅಂಚ ಭಾರಿ ಪೊರ್ಲುದ ಮಲ್ಲ ಫೋಟೋಗೆ ಅವಳ ಅಕಲ್ ಪಂತಿರಂಚಿನ ಅಂದಿಕೆಯಿಂದ ಕಾಸು ಕಮ್ಮಿ ಅವಡು ಫೋಟೋ ಮಲ್ಲ ತೋಜೋಡು ಐಕ್ ಬರೋ ದುಂಬುದ ಪರ ಪ್ರೇಮ್ ಮಾತಾಯ್ತೀನಿ
ದುಮ್ಮದ ದೇವರನ್ನ ಮಲಮಲ್ಲ ಪಟ್ಟತ್ತ ಮತ್ತು ಪ್ರೇಮ್ ತಿಕ್ಕೊಂಡು ಪಂಡಾಕ ಚೇಂಜ್ ಮನ್ ಪೇರು ಬರ್ಪೇರು ಅಪ್ಪಾಗ ಆ ಫ್ರೇಮ್ ನಂಚೆ ದೀಪ್ಯಾನ್ ದಯಪಂಡ ಹಾಲ್ ಮಾಡಿ ತಪ್ಪುಚಿ ನಮ್ಮ ಇನ್ನಿ ದಕ್ಕಿನಲ್ಲ ಎಲ್ಲ ಬೋಡಾಪನ ಅಂಚೆ ತೆತ್ತಿದ್ದೆವು ಅಂಚಿನ ಫ್ರೇಮ್ನು ಮತ್ತೆ ನೆಕ್ ಬೋರ್ಡ್ ತಿಲಕ ಮಲ್ತದ್ದು ಸೆಟ್ ಮಲ್ತದ್ದು ಕುಳ್ಳ ಪೂರ ಕೊಡ್ತೆ ಮಾರ್ಯಾರೆ ಅಕಲ ಸಾವಾಂಡು ಮತ್ತೊಂದು ಒಣಚಾಂಡು ಪೂರ ಅದು ಪೂರ ಪೋಯರು ಎಂಕಲ್ ನೆಟ್ ತೀರ್ಥ ಎಂಕಲ್ ಸ್ಟುಡಿಯೋಡ ಪುದಾರ್ ಬರೆಯಪ್ಪ ಓ ಇರ್ನ ಆ ಹಾಲ್ದ ಜನ ಆ ಫೋಟೋ ನೀಡೇ ಬತ್ತ ಬೈತು ಎನ್ನಮ್ಮೇನು ಸಾಯ್ತೀನಿ ಅದು ಆಜಂತ ಪ್ರಾಯದ ಅಜ್ಜೇರ್ನ ಫೋಟೋನ್ ಬದ್ದು ಇಡೇ ಬೈದು ಯಾನ್ ಪಂಡೆ ಹಿಡಿದೆ ಆ ತೀರ್ನ ಸ್ಟುಡಿಯೋದ ಪುದರನ್ನು ಅನ್ನನ್ನ ಸಾವು ಏರು ಮಾಡ್ತೀನಿ ಸಾವು ಕೋಟಂಜಿ ಪಾರ್ಟಿ ಅನ್ನನ್ನ ಅವು ಅಕ್ಲೇ ಮುಟ್ಟಾಲಿ ವಿಷಯ ಇಂತಿನ ಅಂದಿಕೆಯಿಂದ ಸಾವು ಪೂರ ಆಂಡತ್ತ ಪೂರ ಜಾಲಿ ಜಾಲಿ ಪಾತೇರ್ನಿ ಪತ್ತಿನಿ ಪೂರ ಫೋಟೋ ತೀತೇರತ್ತ ಈ ಅರಿವಣಲ ಒಂಜಿ ಅರಿವಣ ಪೂ ದೀತಿನ ಅರಿವಣ ಫೋಟೋ ಚೇರ್ ಪೂರ ಅಂಚೇನಿ ಮುಗುಳು ಪೂರ ಇಲ್ಲಾಡಿ ನಾಯ ಗೊತ್ತುಂಡ ಬೈಯಾಡು ಉಲಾಯಿಲೆ ಪುನ ಕಾರ್ಯಕ್ರಮ ಪೊರ್ತಾಪು ನಾಯ ಕೋರಿಕಣ ಹುಚ್ಚ ಅದು ಸೀತ ಪೋತಿನಿಗೆ ಮಾರಿ ಮನುಷ್ಯನ ಜೀವನ ಎಲ್ಲ ಇಂಚೆ ಅತಿ ಓ ಒಂದು ನಿಮಿಷ ಹೆಂಗಿನ ಕೋರಿ ಇಂಚಿನ ಬಂದಾರು ಕೋರಿ ಇತ್ತೆ ಗತ್ತು ಅವು ನಿನ್ನ ಉಲಾಯಿಲೆ ಪ್ರೇಮ ಮನುಷ್ಯನ ಜೀವನ ಎಲ್ಲ ಇಂಚೆನೆ ಅವ ಹತ್ತು ಸೈತಿ ಬೊಕ್ಕ ಏರೇಗ್ ನೆನೆಪುಂಡಿಯ ಒಣ ಸಾಯಿನೇ ಆಯ್ನೆ ಬೊಕ್ಕ ಸೈದಿನಾಯನ ನೆನಪಿಜ್ಜಿ ಇಜ್ಜಿಡ ಅವು ಫೋಟೋ ಅವಳು ಬುಡ್ದು ಬರೋಡಾಂಡ ಒಂಜಿ ತೂಲೆಗೆ ಮಾರ್ರೆ ಅವಳು ಒಂದು ಹತ್ತು ಮರ ಈತ ಇಲ್ಲೊಕ್ಕೆಲ್ದ ವಿಷಯ ಗೊತ್ತು ನನಗೆ ಇಲ್ಲೊಕ್ಕೆಲ್ ತಾನಿ ಕಾಂಡ ಹೆಂಗೆ ಫೋನ್ ಮಲ್ತದ್ದು ಸ್ಟುಡಿಯೋ ಬರ್ಪುಣ ಜನ ಎತ್ತಬಹುದು ಇಲ್ಲದ ಫೋಟೋನಾ ಇಂಚಿನ ಇಲ್ಲೊಕ್ಕೆಲ್ ಗಂಜಿನ ಅಂದಿಕೆಯಿಂದ ಇಲ್ಲಲ್ಲ ಒಂಜಿ ದೇವಿನ ಫೋಟೋ ದೀದ ಅತ್ತನ ಸತ್ಯನಾರಾಯಣ ದೇವರನ್ನ ಫೋಟೋ ದೀದ ಮತ್ತೆ ಪೂಜೆ ಉಂಟು ಕಾಂಡೆ ಗಣವ ಮಂಡತ್ತ ಐದು ಬೊಕ್ಕ ನಮಕ್ ಇಂದು ಮಲ್ಪೇರು ಓ ಸತ್ಯನಾರಾಯಣ ಪೂಜೆ ಮಧ್ಯಾಹ್ನ ಬರ್ತೀವಿ ಸತ್ಯನಾರಾಯಣ ಪೂಜೆ ಅಕಲ ಇಲ್ಲಲ್ಲಿ ಫೋಟೋ ಪೂಜಿ ಫೋಟೋ ಇಚ್ಚಂದಪ್ಪನ ಕಾಂಡೆ ಫೋನ್ ಮಾಡ್ಬಿಡಿ ಎಂಕ್ಲೆ ಇತ್ತಂಜು ಅರ್ಜೆಂಟ್ ಸತ್ಯನಾರಾಯಣ ಸ್ಲೋ ಸತ್ಯನಾರಾಯಣ ಮನದು ಉಂಡ ಸತ್ಯನಾರಾಯಣ ದೇವರು ಒರಿಯನತ್ತ ಸತ್ಯನಾರಾಯಣ ದೇವರನ್ನ ಫೋಟೋ ಮಲ್ತಕೊಂಡು ಹೋಗಿ ಕಾಸು ಇವು ಯಾನ್ ಇತ್ತೆ ಗೂಗಲ್ ಪೇ ಮಲ್ಪೋಯ ಗೂಗಲ್ ಅಜ್ಜಿ ತಿಗಲ್ದ ಕಟ್ಟಲ್ಲ ಜಾ ಉತ್ತದಿನ ಮಾತ್ರ ಮೆಸೇಜ್ ಮಾತ್ರ ಬೈತೇನೆ ಪಂಡ ಮೆನತ್ತು ಬೆತ್ತಕಲ್ಲ ಯಾನ್ ನಿಂತಿದ್ದೀನಿ ಆ ಬತ್ತು ನೋಡೋದು ಹೋದ ఆయన ఇల్లోకెళ్ళ అది ఆ ఇల్లాలు కొలుదు 10-12 ವರ್ಷ ఆయన ఫోటో తగాసి వచ్చి దేవర్ ఎన్న దేవర్ మాత్రం ఆయన ఇల్లాలు లేరు ನೆನೆಪುಗು ದುಂಬು ದಕ್ಲ ಫೋಟೋ ಬೋರ್ಡ್ ಇತ್ತೆ ತುಲ ಅಮ್ಮೇರ್ನ ಮೋನೆ ತೂದು ಕರೆಕ್ಟ್ ಗುರ್ತಪ್ಪು ಅಜ್ಜೇರ್ನ ಗುರ್ತಪ್ಪುಂಡ ಅರ್ನ ಅಜ್ಜೇರ್ನ ಅಮ್ಮೇರ್ನ ಗುರ್ತಪ್ಪುಂಡ ಗುರ್ತಪುಡು ಕೆಲವರೆಗೆ ఆయన ಅಮ್ಮೇರ್ನ ಬುದಾರಿ ಮರತು ಓದುಪು ಅತಿ ವಾಚ್ ಹೊರಪಟ್ ಇಲ್ಲದಕಲೆ ಅಕ್ಲೇ ಬತ್ತದೊಂಜಿ ಫೋಟೋ ಕೊಂಡ್ರೆ ಆತಜ ಈ ಅಕ್ಲು ಬಿಸಿ ಇಲ್ಲೇರು ಅಕ್ಲು ಬಿಸಿ ಇಲ್ಲೇರು ಅಕ್ಲು ಮತ್ತೆ ಬಿದಾಯ್ ದಕ್ಲತ್ತ ಬಿದಾಯ್ ದಕ್ಲ ಆತಂದು ಪುಳ್ಳಿ ಅಲ್ಲಿ ಕಟ್ಬಿಡ್ತೀನಿ ಆ ಇಂಗ್ಲೀಷ್ ಟಚ್ ಈ ಮೂಜಿ ಕಷ್ಟ ಇತ್ತೀನಿ ಅಮ್ಮ ಇತ್ತೆಂಗೆ ನೆನಪು ಈ ಮೂಜಿ ಕಷ್ಟ ಇತ್ತೀನಿ ಅಕ್ಲು ಬಂದಾಗ ಹಿಂಗೆ ಫೋಟೋ ಐಟುಂಡು ತೆಪ್ಪುಲೆ ಬಂದಿವಿ ಆ ಗಾಂಧೀಜಿನ ಫೋಟೋ ತುಂಬ ಅತಿ ಅವು ಎಂಚಲ್ಲ ಬುಡ್ಕ ಉಂದುಲ್ಲ ತೂತು ಜಮಾರೆ ಉಂದುಲ್ಲ ಗಾಂಧೀಜಿನ ಅಲ್ಕನೆ ಉಂಡು ಫೋಟೋ ಭಯಂಕರ ಕಾವೂರ್ ದಕ್ಕಲ ರೆಡಿ ಉಂಟು ಕಾವೂರ್ ದಕ್ಲ ರೆಡಿ ಇತ್ತಿನ ನಂದಿ ಹುಟ್ಟೆ ದಕ್ಲ ರೆಡಿ ಮನ್ಪು ಅವ ಕಾವೂರ್ ದಕ್ಲ ಮಾತ್ರ ಅಂಚತ್ ಇತ್ತೆ ಒಂದು ಡಿಮಾಂಡ್ ಒಂದೇ ಕಮ್ಮಿ ಆತ ನವಣ ಫೋಟೋ ಪ್ರೇಮಕ್ ಡಿಮಾಂಡ್ ಇತ್ತೆ ಕಮ್ಮಿ ನಾಯಗಂದಿಗೆ ದುಂಬುದ ಸ್ಟೈಲ್ ಆತ್ತೆ ಇತ್ತೆ ಪೂರ ಡಿಜಿಟಲ್ ಅತ್ತ ಡಿಜಿಟಲ್ ಗೂಗಲ್ ಬೋರ್ಡ್ ದುಬೈಡ್ ಫೋಟೋ ಎಂಚ ಬೋರ್ಡ್ ಅಂಚ ಮಲ್ಪೆ ಇರಗೆ ಎಂಚ ಬೋರ್ಡು ಅಕಲೆ ಎಂಚ ಬೋರ್ಡು ಎಂಚ ಎಂಡುವಾರು ಅಂಚ ಒಂದೇನೆ ಕಪ್ಪು ಮಲ್ಬರಾಗು ಮತ್ತೆ ಈ ದುಬೈಡ್ ಈ ಫೋಟೋ ತಗೊಂಡಿಟ್ಟಿನ ಆತ ಬೇಲೆ ಅಂದು ಬಾರಿ ಬಾಯ್ ಹೊಟ್ಟೆಗಲ್ಲ ಬಾರಿ ನೀನು ಆ ಜನ ಲೆತ್ತನ ಬಕ ದಾಯ ನಡುಟು ಬಾತಿರು ಇಂಪ್ರೂವ್ಮೆಂಟ್ ಆವಡತ್ತೆ 25 ವರ್ಷ ಇಂಚಿ ನಾನು ಇಂಪ್ರೂವ್ಮೆಂಟ್ ಆವಡು ಇಂಗುಲು ಇಂಪ್ರೂವ್ಮೆಂಟ್ ಅಂದು ನಿಕ್ ನೆತ್ತ ಇಡೇಟ್ ಇಂಕ್ರಿಮೆಂಟ್ ಆವಡು ಮನ್ಬಿಡತ್ತ ಇಂಗ್ಲೀಷ್ ಎಂಕಲ್ ಅಂತ ಬರ್ಪುಣು ನನಿ ಗಣಪತಿ ಹತ್ರ ರೆಡಿ ರೆಡಿ ಸತ್ಯನಾರಾಯಣ ಇತ್ತಿ ಕೊಡ್ತೀನಿ ರೆಡಿ ಅಂತ ರೆಡಿ ಅಣ್ಣ ಬಿದ್ದಾಯ್ತಲ್ಲ ಹಂಚ್ಬೋ ಮೇರ್ ಒಂಜಿ ಆತಿಜ ಮೇರ್ನ ಅರ್ನಾಪು ಇಗೋ ಜನನ್ ಇರ್ ಬೇಲೆ ದೀಪುನ ತುಂಬುದಲ್ಲ ಎರಡಲ್ಲ ಕೇಂದ್ರ ಜರ ಎರಡಕ್ಕೇನ್ರ ಹಿಂಗೆ ಮಾತಾಡ ಬರ ದೇ ದುಬೈಡ್ ಬಲ್ಲು ಮಾರೊಂದಿತ್ತು ಒಂದು ಈರಿ ಬೊಕಾಯ ಪನ್ಪಿ ನಾನು ಆಫೀಸು ಬೇಲ ಅಂತ ಅಂತೆ ವಾ ಆಫೀಸ್ಡ್ ಮಗ ಸಮಸ್ಟೇಟ್ ಮತ್ತೆ ಕೆಲವು ಜಿ ಬಲ್ಲು ಮಾರೊಂದುಂಡು ಬೊಕ್ಕ ಒಂಜಿ ಸಂಘ ಈ ಜನ ಒಂಜೇ ದಿನ ಬೇಲೆ ಪೋಪುಜಿ ಬಿ ಬಲ್ಲು ಮಾರು ಇಡೀ ಅವ್ವಿಯ ಬಿ ಬಲ್ಲು ತುಂಡಲ್ಲ ಆಗಿದ್ದು ಬಲಿಪುಯಿ ಬೊಕ್ಕ ಇಂಜಿನ ಗೊತ್ತುಂಡೆ ಆಯ್ಕೊಂಜಿ ಎಡ್ಡೆ ಪಾತ್ರೆ ಗೊತ್ತುಂಡು ಮೈಕ್ ಮುನಿ ತಿಕ್ಕಂಡ ಆಯೆ ಮೈಕಾಸುರೆ ಬಂಡ ಮೈಕ್ ತಿಂಪಿನೇ ಉಂತಾವುಜರ್ ಮುಲ್ಪಕ್ಕೆಲ್ಲ ಹುಲ್ಲ ಅಂಚನೆ ಅಲ್ಪ ದುಬೈಡ್ ಬೋಡಂಡ ದೇವರ್ನಜ ಬೋಡಂಡ ಕೇನ್ಲೆ ಎರಡ ಬೋಡಂಡಲ್ಲ ಕೇನ್ಲೆ ಉಮೇನಾತ್ ಗೆತ್ತು ಬಾಡ್ದಿನ ಜನ
ಅಂಚಪ್ರ ಮನುಷ್ಯ ಎಂಕೀತಿನೆಟ್ಟು ತಾಜಿ ತಿಂಗಳ ಅಂಡತ್ತ ನಾಳೆ ಪ್ರಾಬ್ಲಮ್ ಕೊಡ್ತೀವಿ ಒಂಜಿನ ಅಂದಕ್ಕೆ ಗಲಿ ಗಲಿಗೆ ಬಾಜಲ್ದೆ ಕಾಸಿಗೆ ಏನೊಂದೇ ಪೋಯ್ ಅವು ಜೋರು ಮಧ್ಯ ಪುರಾಣಿ 10,000 ರೂಪಾಯಿಗೆ ಎಂದೆ ಬೊಡೆ ದಿನ ಆಪ್ರೇಷನ್ ಅಂದೆ ಮೇನ್ ಎಂತೀನಿ ಹೆಂಗೆ ಗೊತ್ತು ಜಿಂದು ಬೊಡೆ ದಿಗ ಆಪ್ರೇಷನ್ ಆತೀನಿ ಹೆಚ್ಚಿಗೆ ಮೇ ಆ 10,000 ರೂಪಾಯಿ ಏರ್ನ ತಿಗಲೆ ಕೊಡುತ್ತೆ ದನಿ ಬೋಳಾರದ ಪುಂಜ ಬೈದಂಡು ಬೋಳಾರದ ಫ್ರೇಮ್ ಒಂಚೂರು ಕನ್ನಡಿ ಕ್ರ್ಯಾಕ್ ಆತೀನಿ ಕನ್ನಡಿ ಕ್ರ್ಯಾಕ್ ಉಂಡಿ ಒಂಚೂರು ಫೋಟೋ ಸರಿ ಉಂಡಾತ ಫೋಟೋ ಸರಿ ಉಂಟು ಕನ್ನಡಿ ಆಯ್ಕೆ ಒಂಚೂರು ಒಂದು ವಾಶ್ ಮಾಡು ಲೈನ್ಸ್ ಬೂರ್ದು ಉಪ್ಪುಂಡು ನಮ್ಮ ಕೈ ಪುರ ಮೈ ಮಾತ ಇತ್ತಂಡ ಅವು ತಾಕಂಡ ಇಂಥ ಲೈನ್ಸ್ ಬೂರ್ನು ಈ ಆ ಪುಂಜೋಗು ತಾಗಾಯರ ಪೋಚಿಂದನ ಒಂಚೂರು ಕಟ್ಟ ಲೆಕ್ಕ ತೋಜುಂಡು ದನಿ ಕಟ್ಟು ದಾಲಜಿ ಕಟ್ಟು ಈಗ ಆತೀನಿ ಈ ಕಂಪ್ಲೀಟ್ ಕಟ್ಟ ಈ ಐದು ಸರಿ ಮಾಡು ಬೊಕ್ಕ ಈ ಜನಗುಂಡತ ಮಧ್ಯಾಹ್ನ ಬೊಕ್ಕ ಮುಲ್ಪ ಬೇಲೆ ದಿವರನೆ ಬಲ್ಲಿ ಮಧ್ಯಾಹ್ನನೇ ಪಾಡು ಏರು ಎಣ್ಣೆ ಮುಟ್ಟಚ್ಚಿ ಒಕ್ಕಡೆಗಿನ ನಮಗೆ ಬಾಯಿ ಬಾತಿಲಕ ಪಾತ್ರೆ ಬಲ್ಲಿ ದಯಗಂದಿಗೆ ಆಯ ಒಂಜಿ ಮುಕ್ಕುಲಿ ಮುಟ್ಟುಜಿ ಮಧ್ಯಾಹ್ನ ಪಾಡುಂಡಿ ಮಧ್ಯಾಹ್ನ ಪಾಡ್ನತ್ತೆ ಆಯ ಪಾಡ್ನ ಇಂಕ ಕರೆಕ್ಟ್ ಗೊತ್ತು ಆಯಡ ಬೈಯಡ ಎನ್ಮ ಅಂಟೇಳ್ದೊಕ್ಕ ಆಯ ಪೋನು ಅನ್ಪರೆ ಇಕ್ಕೆ ಪನ್ಯ ಆಯ ಎನ್ಮ ಅಂಟೇಳ್ದೊಕ್ಕ ಆಯ ಮನುಷ್ಯನೇ ಅತ್ತೆ ದಯಗಂದಿಗೆ ಆಯ ಎಂಕೆ ಪಂತೆ ನಮಗೆ ಏರ್ನ ಬಾತಿರು ದನಿ ಚಾತ ಬ್ರೇಕ್ ಒಂಚೂರು ಕುಲ್ಲು ಚಾತ ಬ್ರೇಕ್ ಹಾರ್ಡ್ ವರ್ಕ್ ಮಾಡ್ಬಿಜಿ ಐತೆ ಪೋಯಿಡ ಪಾಡದೆ ಬರ್ಬಿ ಹಾರ್ಡ್ ನಿಮಿಷ ಮಾತು ಒಂದು ದೇವರನ ಬುರ ಫೋಟೋಕು ಬನ್ನಾಗ ಐಕಲ ನೆಕ್ಕಲ ರೇಟ್ ಸೇಮೇನಾ ರೇಟ್ ಫ್ರೇಮ್ ಒಂಜೇಲೆ ಕತೆ ಎಂಕಲ್ ನೆಟ್ ಆ ದೇವೇರು ಈ ದೇವೇರು ಅಂಚ ಇಂಚ ಮಾತಜ್ಜಿ ಎಂಕಲೆ ಮಾತೆಲ್ಲ ಒಂಜೇ ಲೆಕ್ಕ ಕೆಲವು ಅಕಲ ಕುರಾಂದ ಮತ್ತೆ ಬರೆತೀನಿ ಅಜ್ಜ ಅಕಲ ಬಲ್ಲಿದ ಅಕಲ್ ಪತಾವರ ಪೇರು ಫೋಟೋ ಫ್ರೇಮ್ ಪಾಡ್ ಐಕಲ ಪಾಡ್ದು ಕೊರ್ಪ ಕಿಚನ್ ಅಕಲ್ನೆಲ್ಲ ಉಂಡು ಅಂಚನೆ ಇಂದುಲೇನ ಮಾತ್ರ ದೇವೇರು ಜಾಸ್ತಿ ಆಗ್ತಿ ಅಂಚೆ ಸುಮಾರು ಫೋಟೋಗಳು ಮತ್ತೆ ಬರ್ಬೋದು ಅಂಚ ಮತ್ತೆ ಉಂಡು ಅಂತ ಕೆಲವೇರು ಇತ್ತೆಲ್ಲ ಮರತಿಜೇರಿ ಕೆಲವೆಲ್ಲ ಇಲ್ಲಲ್ಲ ಮಾತ ಅಪ್ಪೆ ಅಮ್ಮೆ ಅಜ್ಜೇರಿ ಅಜ್ಜಿ ಅಂಚನೆ ಅಕ್ಕಲ ಫ್ಯಾಮಿಲಿದ ಅಕಲ್ ಫುಲ್ ಪಿರಾಡ್ ಅಂತ ಒಂದು ಕಂಡನೆ ಬಿಡದು ಎದುರುಡು ಅಂತ ಒಂದು ಫೋಟೋ ತೆಪ್ಪೇರು ಅವು ದಾಗಂದಿಗೆ ಎಲ್ಲ ನೆನೆ ನಮ್ಮ ಪೋಂಡಲ ಅಯ್ತು ಒಂಜಿ పోతును ರಡ್ಡು పోతును ಮೂಜಿ పోతును ಅದು ಪ್ರೇಮದ ಅಡಿಟ್ ನಿಕಲ್ನ ಇರ್ನ ಪುದರ್ ಪಾಡುವಾರ ಅವು ತಿರ್ತೆ ಇರ್ ಪಾಡುವಾರು ತಿರ್ತೆ ಬಂಡ ಅವಕ್ಲೆ ಬೋಡುಂದಂಡ ಪಿರ ಅನ್ಮನ್ಪಚ್ಚ ಸೈತಿ ನಕಲ್ನ ಫೋಟೋ ಇಟ್ಲ ಪಾಡುವಾರ ಇರ್ನ ಪುದರ್ ಅವು ಪಾಡಲಿ ಅಕಲ್ನ ಬೇತಿನ ಪೋಣು ಎನ್ನ ಪಟ್ಟ ಬಂಡ ಎನ್ನ ನೆತ್ತ ಮಾತ್ರ ಶಾಪದ ಮಾತ್ರ ಎನ್ನ ಪುದರ್ ಪಾಡ್ನ ಎಲ್ಲ ಸೈತೆ ಅಂದ ಅಬ್ಜ ಅಂಚದ್ ಹೆಂಗ್ ಒಂಜಿ ಭಾರಿ ಇಂಟ್ರೆಸ್ಟಿಂಗ್ ಇರ್ ಎರೇರ್ನ ಫೋಟೋಗೆ ಫ್ರೇಮ್ ಪಾಡುವಾರು ಇರ್ನ ಫೋಟೋಗೆ ಪಂಡಲ ಪಾಡ್ದಾರ ಇಜ್ಜರ ಯಾರಲ್ಲ ಜನ ಉಂಟು ಈ ಟೆನ್ಷನ್ ಅಲ್ಲಿ ಪುಡ್ಚಿ ಅತ್ತು ಅವು ಏರಣ್ಣ ಹಾಗೆ ಬೆಚ್ಚ ಅನ್ಬೇಕು ಹೆಂಗ್ ಬೆಚ್ಚ ಅಂದ ಕೊಲ್ವಾ ಏಂಜಿನವನ್ನಿ ಎನ್ನ ಫೋಟೋ ಗ್ಯಾನ್ ಫ್ರೇಮ್ ಮಾಡು ಎನ್ನ ಫೋಟೋ ಗ್ಯಾನ್ ಫ್ರೇಮ್ ಪಾಡ್ರಿ ಯಾಪಗುಲ ಆಪುಜಿ ಯಾನ್ ಪೋಯ್ ಬಕ್ಕತ್ತ ಫ್ರೇಮ್ ಪಾಡ್ನು ಅಂಚತ್ತಿಯೇ ಇತ್ತೆ ಇಲ್ಲಡ ಒಂಜಿ ದಿವರ ಆಪುಜ ಫೋಟೋಗೆ ಫ್ರೇಮ್ ಪಾಡ್ದು ಒಂಜಿ ಹೌದುಂಡು ಇತ್ತ ವಾ ಗೋಡೆ ಇಟ್ಲ ಪಟಜ್ಜಿ ಗೊತ್ತಾರ ಇದು ಮೊಬೈಲ್ ವಾ ಗೋಡೆ ಇಟ್ಲ ಪಟ ದೀಪನ ಮತ ಕ್ರಮಜ್ಜಿ ಇತ್ತ ಮತ ಉಂದುಜ್ಜ ಅಂದೆ ಇರ್ನ ಇತ್ತೆ ಹಿಂಗ್ ಈ ಮೊಬೈಲ್ದ ಪಿರಾಡ್ದು ಒಂಜಿ ಬುಡಿ ದಿನ ಫೋಟೋ ಪಾಡೋಡು ಎಂಚ ಹೌದಾ ಇರ್ನ ಬಡೇದಿ ಅವು ಪಂಡ ಏನ ಗೊತ್ತಿಲ್ಲ ಮರಣಿ ಡಾಕ್ಟರ್ನಾಗ ಐತಲ್ ಪೋಯೆ ಡಾಕ್ಟರ್ ಐತ BP ಶುಗರ್ ಪರ ಒಂತೆಂತೆ ಉಂಡಿ ಟೆನ್ಷನ್ ಆಪನ್ ಮಂಡೆ ಪಗಾರ ಒಂಜಿ ಐಡಿಯಾ ಮಂಡೇರ್ ಬುಡೆ ದಿನ ಫೋಟೋ ಮೂಲ್ ದೀಲ ಟೆನ್ಷನ್ ಆನಾಗ ಬುಡೆ ದಿನ ತೂಲ ಖುಷಿ ಆಪನ್ ಮಾಡದು ಅವು ಪಂಡ ಯಾನಿಗೆ ಎಂಚ ಮಾರ ಬುಡಿ ದಿನ ತೂದು ಎಂಚ ಖುಷಿ ಆಪಿನ್ನಮ್ಮ ಡಾಕ್ಟರ್ ಅಂಜೋ ಪುಂಜ ಆಂಡ್ಯೂವೇ ಅಪಗ ಆಜಂತ ಬಡಿದಿನ ಫೋಟೋ ಪಾಡ್ರೆ ಬಂತಿನ ಅಂಚ ತಾರಿಂಚಿನ ಬನ್ಪಿನಿ ಪಂಡ ಲೋಕೋಡು ಏತೇತ್ತು ಮಲ್ಲ ಪ್ರಾಬ್ಲಮ್ ಉನ್ನಕೋ ನಮ್ಮ ಫೇಸ್ ಮಲ್ಪುವ ಸಾಲ್ವ್ ಮಲ್ಪುವ ಒಂದೊಂಜಿ ವಾ ಮಲ್ಲ ವಿಷಯ ಬಣ್ಣದ ಅಂಚ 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 ಪಂಡ ಕೆಲವು ಬೊಡೆದಿನ ಫೋಟೋ ತೂಪುಂಡ ಬಿಡ್ತಿ ಬೊಡೆದಿನ ಮುಸುಂಡದಿನ ಬೆಚ್ಚ ಆಪ್ನಾಗ್ಲೆ ಜನ ಉಳ್ಳಿ ಬೊಡೆದಿನ ಫೋಟೋ ತಿ ಪಾಡೊಂದು ಪೋಚಿ ಅವು ಈ ಊರ್ದಾಕ್ಲೆ ಮಾತಾಡಕ್ಲೆ ತೋಚ್ ಪಾಯ್ಲೆ ಕಾಪು ಮೇರೆ ಓ ಅಣ್ಣ ಹೆಂಗ್ ಇದು ಬೇಜಾರು ಅನ್ಪೋಚಿ ಅವ್ರು ಹಾಯ್ ಅನ್ಬಿಡು ಆರು ಬಂದು ಅವೇನ್ ಕಂಬೇಡ ಪಾತ್ರ ಬತ್ತೆ ಅಭ್ಯಾಸ ಆವಂದ ಬುಡ್ಚ ಚೆಕ್ ಅವ ಮತ್ತೆ ಪಾಟ್ರೆ ಪೋಚಿ ಹಾಯ್ ಫನ್ ಪೇ ಮಾಡೋದು ಮರ್ಲಿ ಎಂಚಿ ಡಾಕ್ಟ್ರೆ ಬೇತೇರ್ನ ಫೋಟೋ ಪಾಡೋಲ್ ನೆಟ್ ಏರ್ಲ ಒಂದು ದೇವರ್ನ ಪಾಡಿಯಾ ಎಟ್ಟೆ ಹಾಕೊಂಡು ಬುಡ್ಚಿ ಹಾ ನಿಕ್ ಭಕ್ತಿ ಅಂತ ಕಮ್ಮಿ ಅಂದತ ಇಲ್ಲ ನಾಸ್ತಿಗೆ ಇನ್ನು ಮುಸುಂಡು ತುನೋ ಗೊತ್ತ ಇಜಿಜಿ ಜಪ ದೇವ ಅಯ್ಯೋ ಅಣ್ಣ ಅವನಿಗೆ ಕಪ್ಪು ಕೊರ್ಲೆ ಅವು ಕಪ್ಪು ದನಿ ಈ ಜನರಲ್ ನೆಟ್ಟೆ ಪಾಡ್ದು ಕೊರ್ಲಿ ಇಂಚನಿ ಐಟೆ ಪಾಡ್ಲ ಅಕ್ಕಲಿ ಕಪ್ಪು 24 ಗಂಟೆ ತೂದುಗುಲ್ಲಾಡು ಚಾ ಪಾರ್ನಾಗ ಸತ್ಯ ಮೂಲು ನೆಟ್ ಎನ್ನ ಬುಡೆದಿನ ಫೋಟೋ ಪಾಂಡ ಇಂಚ ತೋಜು ಅಲ್ಲಿ ಗಿಫ್ಟ್ ಕೊರ್ಲ ಫಸ್ಟ್ ಕ್ಲಾಸ್ ಅವು ಎಡ್ಡೆ ತೋಜು ಅತ್ತ ಫಸ್ಟ್ ಕ್ಲಾಸ್ ಆಗಿ ಬಗ್ಗೆ ಕಪ್ಪು ಎಡ್ಡೆ ಬರುವತ್ತ ಕಪ್ಪು ದೇಟಿರ್ನ ಬಡಿದಿಲ್ಲ ಕಪ್ಪೆ ಯಾರು ತೊಂದರೆಗೆ ಆ ಪುಂಜು ಎಂಜ ಬ್ಲ್ಯಾಕ್ ಸಾರಿ ತುತ್ತು ನಾ ಪುಂಜೋಲ ಇರ್ನ ಬಡಿದಿ ಸೀರೆ ಮಸ್ತ್ ಬ್ಲ್ಯಾಕ್ ಸಾರಿ ತುತ್ತುಂಡ ಅವು ಕಂಪ್ಲೀಟ್ ಕಪ್ಪಾನು ಅವು ವಾರವಲ್ಲಿ ಇರ್ನ ಬಡಿದಿನ ಮೋನೆ ಬುಲ್ದ ಮೋನೆ ಬುಲ್ದು ಕಪ್ಪುಲ ಬುಲ್ದಾಂಡ ಅವಲ ಬಂಗ ಹಾಪು ಕಪ್ಪು ದೇಟ್ ಮಾತ್ರ ಇರ್ನ ಬಡಿದಿನ ಮೋನೆ ವೈಟ್ ಆದ ಅವು ಸಾರಿ ಕೆಂಪುದ ಪಾಡ್ದು ಯಾನ್ ಕೇಂಡೆ ನಾ ಇವ್ಲ ಎಂಜ ಬಾತಿರು ಗೆಟಪ್ ಬರ್ಪುಂಡು ಕೆಂಪುದ ಸಾರಿ ತುತ್ತುನು ಎಂಜಿನ ಐಟ್ ಗೆಟಪ್ ಬರ್ಪುಂಡು ದನಿ ಫೋಕಸ್ ಬರ್ಪುಂಡು
ಹೋಗಚ್ಚ ಬರ್ತಾರೆ ತಿರ್ತಾರೆ ಲೈಟ್ ಸ್ಪಾಟ್ ಏರು ಪಾಡು ಓಕೆ ಇಜಿಡ ಮೂಲ್ ಬಂಡೆ ಇಂಚ ತಿರ್ತು ಅವಳು ಪಾಡ್ನ ಈ ಮಾತ್ರ ಮತ ಇಂಚತ್ತು ಓಡಾತೆ ಇದು ಕರೆಕ್ಟ್ ತಿರ್ತದಿಲ್ಲ ತೋಜ್ ಇಂಚ ಇಂಚ ಆಪುಂಡು ಅಂಡ ನಿಕ್ಲೆ ಪಾಡೋಲಿ ಅತ್ತೆ ನೆಟ್ಲ ಫೋಟೋ ಪಾಡೋಲಿ ಫೋಟೋ ಪಾಡಿನ ಒಂಜಿ ಕಪ್ಪು ಫೋಟೋ ಬಂಡ ಏತ್ ಆಪುಂಡು ಏತು ಒಂಜಿ ಫೋಟೋ ಲೆಕ್ಕ ಜಾಸ್ತಿ ಏತು ಈ 500 ರೂಪಾಯಿ ಬಂಡ కానీ ಉಳಿಪಾರು ನೆತ್ತ ರೇಟ್ ಬಂಡ ಇರು ಮುರ್ಚಾತೆ ಬಾರಿ ಫಾಸ್ಟ್ ಈತ ಮಿಷನರಿ ಐತೆ ಪೂರಾ ಒಂದು ಇಂಜಿನಿ ಇಟಲಿ ಮಿಷನರಿ ಮತ ಒಂದು ಇಂಜಿ ನೆಟ್ ಇದು ಹೇರ್ ಬರ್ಪುಂಡು ನೆಟ್ ಗಾಲಿ ಗಾಲಿ ಇರಂಗೆ ಬಲ್ವಾಡು ದೀತಿನಿಂದ ಅವು ಒತ್ತವು ಹೇರ್ ಬರ್ಪುಣು ಹೇರ್ ಬತ್ತಾಯ್ತು ಜಾಯಿಂಟಿಂಗ್ ಮತ ಅಂಜಾನ್ ಮತ ಇಟಲಿದ ಮಿಷನರಿ ಅಂದ ಹಾ ಅವ್ಲ పోతారు ಇರು ಅವಳು ಪೋಪುನತ್ತು ಸಿದ್ಧವಾದ ಎಕಡೆ ವರ ಕೇಂಡಾರಿ ಯಾಕೆಂಡ ಯಾನ್ ನೆಟ್ ಕಲ್ತದಿನಿ ಖಾಲಿ ಆಜೆ ತಿಂಗಳು ಇರೇಗ BCom BA ಅವು MSc ಪೂರ ಕಲ್ಪುಂಡು ಸುಮಾರು ವರ್ಷ ಬಿಡ್ಚ ಅಂದು ನಿಜವಾದ ಕಲ್ತದಿನಿ ಖಾಲಿ ಆಜಿ ತಿಂಗಳು ಮಾತ್ರ ಆಜಿ ತಿಂಗಳು ಕಲ್ತದು నేను అప్పక అంచనా తిత్తిని ఇంకేంట ఫోటో అంచె నీరున ఈ కెమికల్ ಆ ಟೈಮ್ ಲ್ಯಾಮಿನೇಷನ್ ಅಂಚೆತ್ತು ಆ ಹಿಡಿದು ಪಕ್ಕ ಈ ಮಿಷನ್ ಇರ್ಬತ್ತಿ ಪಕ್ಕ ಇದು ಫಾಸ್ಟ್ ಟೈಮ್ ಮೇಲೆ ಅಂಡ್ ಫಾಸ್ಟ್ ಆತನ ಬೇಲೆ ಕಮ್ಮಿ ಆಗ ಓ ಬೇಲೆ ಕಮ್ಮಿ ಆಪುಂಡು ಜನಕ್ಕುಲು ಕಮ್ಮಿ ಬೇಲೆ ಜನಕ್ಕಲು ಬೇಲೆ ಕಮ್ಮಿ ಅಂಡ ಆಜಿ ತಿಂಗಳು ಕಲ್ತಂಡ ಒಂಜಿ ಶಾಪ್ ಓಪನ್ ಮಲ್ಪುಲೇತಿ ಅವು ಆಯಣ ತಗದೀರು ಆಯಣ ಇಂಚಿನ ಉಂಡು ಇರ್ನ ಬತ್ತಂಡ ಏರಿಯಾ ಕಂಡಲ್ಲಿ ಟ್ರೈನಿಂಗ್ ಕೊರ್ಪಾರ ಇರು ನಾನು ತೂದು ಕಲ್ಪೋಡು ಟ್ರೈನ್ ಬಂಡ ಕೈಟ್ ಬತ್ತದು ಕಲ್ಪವನ ಹತ್ತವ ಮತ್ತ ಒಂಜಿ ಆಜಿ ತಿಂಗಳದ ಕೋರ್ಸ್ ಕೊರೋಲಿ ಐರೆಗ್ ಬೇಲೆ ಕೊರಂದೆ ದೇಗ್ ಕೇನ್ ಯಾನ್ ಬರ್ಪುಜಿ ಅದು ಬರೋಚಿ ಪನ್ಯಾನ್ ಅವಿರೇ ಪಂತಿನಾಳ ಹತ್ತೆ ದೇಗನ್ಗೆಂಡ ನೆಟ್ ಇತ್ತ ಟಪ ಟಪ ಆಪುನ ಹತ್ತವ ಮತ್ತ ಕುಲೊಂದು ಬಾತಿರ್ಲೆಕ್ಕ ಹತ್ತವ ನೆಟ್ ಅಂತ ಬಂಗನ್ ಬೇಲೆ ಮಲ್ಪೋಡು ಬೇಲೆ ಬಂಗನ್ ಅಣ್ಣ ಕುಲಿಂದ ಪಂದೆರೆಚ್ಚಿ ಆತ ಹಾರ್ಡ್ ವರ್ಕ್ ತಲೆಕಾನೆ ಓಹೋ ಪಂದುಜಾರತೆ ಏರಿ ಇರ್ನ ಕುಲ್ ದಿನ ಪಂದುಜಾರ ಬೇಲೆ ಲಕ್ಕದ ಬಾರ ಆಪುನ ನಂದು ಎಡ್ಡೆ ಬೇಲೆ ಮಾತ್ರ ಬಾರಿ ಎಡ್ಡೆ ಬೇಲೆ ಮಾತ್ರ ದಾಲ ಉಪ್ಪಾಡು ಮಲ್ಪುಲೆ ಮಲ್ಪುಲೆ ಮಲ್ತು ಕೊರ್ಲೆ ಇಂಕ ಫಾಸ್ಟ್ ಒಂಜಿ ಇತ್ತ ಕೊಣಪರ ಇತ್ತ ರೆಡಿ ಅಂಡ ಕೊರಪೆ ಕೊಣ ಪಿಜಿನ ಬೈಯಾಡ್ ಬರ್ಪೆ ಅನ್ ಕೂಡ ಬೈಯಾಡ್ ಬಲ್ಲ ಇಜ್ಜಿನ ಬೈಯಾಡ್ ಅಂದ ಅಂದ ಈ ಪ್ರೇಮ ಆವತ್ತ ಬ್ಲ್ಯಾಕ್ ಆವತ್ತ ಪ್ರೇಮ ಅವು ಗ್ಲಾಸ್ ಮಾತ್ರ ತಿರ್ತು ಬೂಂಡಲ ದರಿಯರೆ ಬಲ್ಲಿ ಎಂಚಿನ ಅವು ಎಡ್ಡೆ ಗ್ಲಾಸ್ ಗ್ಲಾಸ್ ಕ್ವಾಲಿಟಿ ಎಡ್ಡೆ ಒಪ್ಪು ಅನ್ಪಿನಿ ನಾನು ಇರು ನೆಟ್ ಅಲ್ಪ ಗ್ಲಾಸ್ ಅಟ್ಟಿಂಡು ಐಟ್ ಒಂಜಿ ಒಂಜಿ ತಿರ್ತು ಪಾಡ್ತು ಓ ದರಿ ಉಜ್ಜಿ ನೆಕ್ ಪಾಡ್ದ ದಾದೆ ಅಲ್ಲ ಇತ್ತೆ ಬರ್ಪುಂಡಿ ಆತ ದರಿ ಅಂದಿನ ಗ್ಲಾಸ್ ನರಮಾನ್ಯನೇ ಧೈರ್ಯ ಜಿಂದನೆ ಕಡೆ ಹೊರ ಬಂತೆ ಬೊಕ ಗ್ಲಾಸ್ದ ಧೈರ್ಯ ಉಂಟ ಅವು ಫೈಬರ್ ಗ್ಲಾಸ್ ಬೇತನೆ ಬರ್ಪುಂಡು ಅವು ಅವ ಈರೆಗ್ ಈ ಗ್ಲಾಸ್ ಅವ ಆ ಗ್ಲಾಸ್ ಅವ ಒಂದು ಗ್ಲಾಸ್ ఉందే ಅವು ఉందే ಅವು ಅವ ಇಂಚಿನ ಅಂದಾಂಡ ದರಿ ಉಂಡು ನಿಕಲ್ನ ಜಾಗ್ರತೆ ಏತ ಸಮಯ ಉಂಡು ಆತ ನೆಟ ತಿರ್ತು ಪಾಡ್ರೆ ಬಲ್ಲಿ ಆತೆ ತಿರ್ತು ಪಾಡ್ರೆ ಬಲ್ಲಿ ತಿರ್ತು ಪಾಡ್ನುಲತ್ತು ಮಿತ್ತು ದಕ್ಕೆರ್ಲ ಅಲ್ಲಿ ಒಂಚ ಕರೆಕ್ಟ್ ಅವೇ ಓಕೆ ಓಕೆ చాలా ಟೆನ್ಷನ್ ಮಲ್ಪೋಚೆ ಸರಿ ಪಂಡ್ ಮಲ್ತಿನಲ್ ಕಾತು ನಾವು ಗ್ಲಾಸ್ ಓ ಬಾರಿ ಅವಲೆ ಒಂಜಿ ಗಮ್ ಪಾಡ್ ನನಗೆ ಕುಲಿಂಚಿ ನಲ್ಪ ನಾವು ಗಮ್ ಒಂದು ಅಡಿಕ್ ಮೇಯ್ಕ್ ಮತ್ತೆ ಬರ್ಪು ನಿನ್ನಟ್ಟು ಕಟಿಂಗ್ ಆವಚ್ಚ ఒక వట్రాసియా ಬೇಲೆ ಉಂಡು 500 ಕೊರ್ನೆಕ್ ಬೇಲೆ ಮಸ್ತ್ ಉಂಡು ನೆಟ್ ఒక ಬೇಲೆ ಇಜ್ಜಂದೆ ಅನ್ನಾತಿಗ ಆಪುನ ಬಕ ಮಾತೆರ್ಲ ಉಂಡು ಜೇರ ಅತೆ ಅವ ಇರ ಬಿಸಿ ಉಲ್ಲಾರು ಯಾನ್ ಪಿದಾಡ್ವೆ ಒಂಜಿ ಮಲ್ತು ಕೊರ್ಲೆ ಬೈಯಾಡ್ ಬರೋಡ చాలా ಟೆನ್ಷನ್ ಮಲ್ಪೋಚ್ ಮರೆ ಇದೆ ಫೋಟೋ ಫಸ್ಟ್ ಕ್ಲಾಸ್ ಬರೋಡು ಆತೆ ತೈರಿತೆ ಎಕಡೆ ತಿಂಚು ಉಂತುನಗೆ ಎಂಕ ಅಂದಾಜ ವಿಷಯ ಎಂಚಿನ ಅಂದ್ಕೇಂಡ ದುಂಬುದ ಫೋಟೋ ಫ್ರೇಮ್ ದ ಬರ್ಪು ಅಂದತ್ತೆ ಇತ್ತೆ ನಮ್ಮ ಬೇತೆನೇ ಬೈದನು ಇತ್ತೆ ಫೈಬರ್ ಟೈಪ್ ಬೋದು ಹಿಡ್ದಿಲ್ಲ ದುಂಪು ಒಂದುಂಡು ನಮ್ಮ 25 ವರ್ಷದ ಬೊಕ್ಕ ಏತ್ ಅಪ್ಡೇಟ್ ಆವೋಡ ಆತ ಅಪ್ಡೇಟ್ ಆದೇ ಉಲ್ಲ ಒಂದು ಇಜ್ಜನ ಬಂದು ಮಲ್ಪೋಡು చాలా ಟೆನ್ಷನ್ ಇದ್ದಿಂದೆ ದುಂಬುದ ಮತ್ತ ಫೋಟೋಕು ಲೇ ಒಂಚೂರು ಹಂಚು ಮಾಡು ದನಿ ಒಂದು ಬಂಡ್ಲಿ ಉಂತುಲೆ ನೆಟ್ ಲೇಟೆಸ್ಟ್ ಹೆಂಗಲ್ಲ ನೆಕ್ಕು ಕರೆಂಟ್ ಕೊಂಡ ಲೈಟ್ ಬರ್ಕೊಂಡು ಈ ಎಂಚ ಪದ್ಯ ಪಂಡ್ಪರು ಪದ್ಯ ಬರ್ಕೊಂಡು ಮಾತ್ರ ಜವಣೇರಿ ಎಡ್ಡೆ ವಿಷಯ ಒಂಚೂರು ಪಿದೆ ಒಂದು ಕರೆಂಟ್ ಪಾತ್ರ ಒಂಚೂರು ಪಿದೆ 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 ಇದನ್ನ ಕುಡುಂಜು ವೈರ್ ಬತ್ತೊಂದಿತ್ತ ಪಿರಾರ್ ವಿಷಯ ಇಂಚಿನ ಅಂದಿಕೆ ನ್ಯಾ ಪಂಡಿಜನ 25 ವರ್ಷದ ದಿಂಚಿ ಅಪ್ಡೇಟ್ ಆಯ್ನೇಟ್ ಈತ ಜನ ಇತ್ತೆಲ್ಲ ಬರೋದು ಪಂಡ ಈರು ಪ್ರತಿ ಸ್ಟೆಪ್ ಅಪ್ಡೇಟ್ ಆಪರು ಅಪ್ಡೇಟ್ ಆಪೆ ಒಂಜಿ ಎಂಚಿನ ಅಂದಿಕೆ ದುಂಬುದ ಫೋಟೋಕ್ಕೂ ನಮ್ಮಕ್ಕಿತ ಈ ಕಾಂಡೆ ಮತ್ತು ದೇವರಿಗೆ ಪೂದೀಪು ನಾವು ಮತ್ತು ಅಭ್ಯಾಸ ಉಂಟತ್ತ ಅವು ದೀನಗ ಫೋಟೋ ಹಾಳಾಪು ಇತ್ತೆ ಅವು ದಾಲಚ್ಚಿ ಇತ್ತೆ ಗ್ಲಾಸ್ನೇ ಫೋಟೋ ಬರ್ಪುಣತೆ ಗ್ಲಾಸ್ ಹಾಳಾಪಿಸಿ ಪ್ರೇಮ ಅಂಡ ಮರತೆ ಮರ ಆಯ್ನೇಟ್ ಹಾಳಾಪು ಇತ್ತೆ ಪ್ರಿಂಟ್ ಮಲ್ಪುಂಡು ಸೀದಾ ಅವಲಿ ಮಾರ ಫಸ್ಟ್ ಕ್ಲಾಸ್ ಕಲ್ದರಿ ಒಂಜಿ ಅನ್ ಪನ್ಪೆ ಏರ್ಲ ಬೇಜಾರು ಮನ್ಪರೆ ಬಲ್ಲಿ ಎಂಜಿನ ಅನ್ನಿಕೆಂಡ ಫೋಟೋ ಎಂಕ್ಲಿ ಏತೇ ಪೊರ್ಲು ಮಲ್ಪಡು ಎಂಚಿನನೇ ಮಲ್ಪಾಡು ಆಂಡ್ ಆ ಫೋಟೋತ ಉಲಾಯಿಪ್ಪುನ ಮನುಷ್ಯ ఆయన మనస్సు పొరులు ఇచ్చిందా ఆయన నమ్మ ఎంచ మల్తల పొరులే తోచివి
ಅಂದಾತೆ ಈ ಬಂಗಾರದ ಪಾತ್ರ ಬಂಡಾರಿ ಇರು ಒಂದು ಬೋರ್ಡ್ ಹೇಗಿಂದ ಫೋಟೋ ನಮ ಮಲ್ಪುನತ್ತು ಪೊರ್ಲು ಆ ಫೋಟೋತ್ತ ಉಳ್ಳಾಯಿಡಿ ಏರು ತೂಜು ಇರ್ತಲ್ಲ ಆ ಬಿಂಬೋಡು ಏರು ಉಳ್ಳೇನ ಆಯನ ಮನಸ್ಸು ಪೊರ್ಲಿತ್ತಲ ಮಾತೆರಕ್ಲ ಖುಷಿ ಮನಸ್ಸು ಬರ್ಪ ಪ್ರೇಮ್ ಎಡ್ಡೆ ಇತ್ತು ಜಿಡಲ ಮಲ್ಲೆಜ್ಜಿ ಜನ ಎಡ್ಡೆ ತಿಂದಾಂಡು ಆತೆ ಐಕೆ ಎಂಗ್ ಪೂರ ಜನ ಮೂಜಿ ಗಂಟೆ ಬಲೆ ರೆಡಿ ಮಾಡ್ತೀನಿ ಎಂಕಲ ಪೂರ ಜನ ಮನ್ಪೇರು ನಿನ್ನ ಫೋಟೋ ಎಡ್ಡೆ ಬರ್ಕೊಂಡು ತೂವರೆ ಖುಷಿ ಆಪಣ್ ಮಣ್ಣದ್ ಬರ್ಬ ಈರು ಮಲ್ತಿನ ಬೇಲೆಡು ಉಂಡವು ಮತ್ತ ಈರು ಎಡ್ಡೆ ಬೇಲೆ ಮಲ್ತಾರಂದಾಂಡ ಎಡ್ಡೆ ತಿನ್ಪಾರು ಬರ್ಪ 500 ಕೊಡ್ತೆ ಆಯ್ತಾ ಓಕೆ ಬರ್ಪ ಯಪ್ಪ Be like BOLAR.